ಹಾಯ್ ಮಾತೆರೆಗ್ಲ, ಎಂಕ್ಲಿನಿ ಬಪ್ಪಂಗಾಯಿ ಮೂರೊಂದುಲ್ಲ. ಬಪ್ಪಂಗಾಯಿ ಏತ್ ಎಡ್ಡೆ ಗೊತ್ತುಂಡೆ. ಎಂಕ್ಲಂತೂ ಅಂಗಡಿರ್ದು ಓವ್ಲ ಕೊನೊತು ತಿನ್ಪುಜ. ಎಂಕ್ಲಿ ಇಲ್ಲಲೇ ಆಯಿನ ಬಪ್ಪಂಗಾಯಿ, ಪೇರಳೆ ಬೊಕ ಪೆರಂಗ ಪೆಲಕಾಯಿ ಅವ್ವೇ ತಿನ್ಪುನಿ. ಎಂಕ್ಲೆಗ್ ಅವ್ವೇ ಇಷ್ಟ. ಅಂಗಡಿರ್ದು ಓವ್ಲ ಕೊನೊದು ತಿನೊಡ್ಚಿ. ಐಕ್ ಕೆಮಿಕಲ್ ಪೂರ ಪಾಡ್ದಿಪ್ಪೆರ್. ಐಕ್ ಎಂಕ್ಲು ಫ್ರೆಶ್ ಆಯಿನ ಓಡು ತಿಕ್ಕುನೇನೆ ತಿನ್ಪುನಿ. ಎಂಕ್ಲು ಅಂಗಡಿರ್ದಂತೂ ಓವ್ಲ ಕೊನೊತು ತಿನ್ಪುಜ. ಬಪ್ಪಂಗಾಯಿ ತಿನ್ನೊಂದಿಲ್ಲ. ಬಪ್ಪಂಗಾಯಿ ಏತ್ ಎಡ್ಡೆ ಗೊತ್ತುಂಡೆ ಗೊತ್ತುಂಡೆ ಜೀವಾಗ ಏತ್ ಸೋಕಾಪುಂಡು, ಏತ್ ಚೀಪೆಂಡು. ಎಂಕ್ಲ ಅಂಗಡಿರ್ದು ಓಲ ಕನತ್ ತಿನ್ಪುಜ. ಎಂಕ್ಲು ದುಂಬುದಕ್ಲು ಪೂರ ನೆನ್ನೆ ತಿನ್ನೊಂದಿತ್ತಿನ, ಅಂಗಡಿದ ಓಲ ತಿನ್ನೊಂಜ. ಅಂಚಾಗ್ಲ ಹೆಲ್ತಿ ಆದ್ ಆರೋಗ್ಯವಾದ್ ಇತ್ತೆರ್. ಇತ್ತೆದಕ್ಲ ಅಂಚತ ಆ ಜಂಕ್ ಫುಡ್ ಅವು ಪೂರ ತಿನ್ಪುನ. ಅಂಚ ಅದು ಕೊರೋನಾ ಆಯಿ ಬೊಕ ಬ್ಲ್ಯಾಕ್ ಫಂಗಸ್ ನನ ಒವು ಮಾತ ಬರ್ಪುಂಡು ಆ ದೇವರಿಗೆ ಗೊತ್ತು. ನಿಕ್ಲ ಅಂಚನೆ ಎಂಕ್ಲೆಕ ಬಪ್ಪಂಗಾಯಿ ತಿನ್ಲೆ, ಬಾಕಿದ ಮಾತ ಬೊರ್ಚನ್ನ ವಸ್ತು ಪೂರ ತಿನ್ನೊಡ್ಚಿ. ಏತ್ ಚೀಪೆ ಅದು, ಏತ್ ಸೋಕುಂಡು ಗೊತ್ತುಂಡೆ.